ಈ ಮಾರನೇ ಮಿದ ಟೈಮ್ ನಮಕ್ ಶಾಪ್ ಕುಲ್ಲೇದ ನಂತರ ಖುಷಿ ಆಗ್ಬೋದು ಮಾರೆ ದಾಯಂದ ಬಂಡ ನಮ್ಮದ ವೇಷಲ್ ಬರ್ಪ ಸ್ಪೆಷಲಿ ಪಿಲಿ ವೇಷ ಬುಕ್ಕ ಈ ಸಿಂಹ ವೇಷ ಅಂದು ಪೂರ ರೆಗ್ಯುಲರ್ ಅದು ಇಪ್ಪುಂಡು ಅವು ಬುಡ್ದಲ ಕೆಲವುದಕ್ಕಲು ವೇಷ ಪಾಡ್ದು ಕೆಲವು ಪೇಂಟರ್ನಗ್ಲಿಲ್ಲ ಕೆಲವುದಕ್ಕಲು ಪೇಪರ್ ಸೇಲ್ ಮಲ್ಪಲೇಕ ರೆಗ್ಯುಲರ್ ಅದು ಬತ್ತೊಂದು ಪೇರು ಬಟ್ ಈ ಸತಿ ಮಾತ್ರ ಒಂಜಿ ಯುನಿಕ್ ಆಯ್ನ ಕಾನ್ಸೆಪ್ಟ್ ದೊಟ್ಟು ಬತ್ತಿತ್ತೇವೆ ಸೊ ಆ ವಿಡಿಯೋ ನನಗೆ ತೋಜಾವೆ ತೂದುವಲಿ ದಾಯ್ತು ವಿಷಯ ಗೊತ್ತಾಯ್ತ ಏನು ಮಿಸ್ ಆಯ್ನೇರು ಕಾರು ಗಟ್ಟ ಬೋರ್ದವ್ರ ನಲಿಪು ತಿಮ್ಮ ನಲಿಪು ನಲಿತು ದೊರ ಬುಲಿಪು ಬುಲಿತು ದೊರ ನಲಿಪು ಕಡಲ ಕೊರ್ಪೆ ನಲಿಪು ಇಡಿಲಿ ಕೊರ್ಪೆ ನಲಿಪು ಬೈತ ಬಿತ್ತ ನುಪ್ಪು ಪೆರ್ಮಾರಿದ ಸುಕ್ಕ ಎಕ್ಕಲೆದ ಸುಕ್ಕ ನನ್ನ ವರ ನಲಿಪು ಗುಡ ವರ ನಲಿಪು ಬೈತಡಿತ ನುಪ್ಪು ಇಡಿಲಿ ಕೊಪ್ಪೆ ನಲಿಪು ಬನಸು ಕೊಪ್ಪೆ ನಲಿಪು ತೆಯ್ಯ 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 ಸೂಪರ್ ಆದಂడి ಹೊಲ್ಪದಾಗ್ಲೆ ಕುದ್ಮಾರ್ದಾಗ್ಲಾ ಸೂಪರ್ ನಿಖಿಲ್ ನಾವು ಊರುಡು ಡಿಫ್ರೆಂಟ್ ಆಯ್ನ ಅಂಚಿನ ವೇಷ ಬತ್ತಿತ್ತು ಕಮೆಂಟ್ ಮಾಡ್ಪ್ಲೆ ನನ್ಲ ಈ ಮಾರನೇ ಮುಗಿಪುನಟ ಡಿಫ್ರೆಂಟ್ ಆಯ್ನ ವೇಷ ಬತ್ತನ ಆಯ್ನ ವಿಡಿಯೋ ಪಾಡೊಂದಿಪ್ಪೆ ಅಂಚನೆ ಪೇಜಿನ